Chơi với bánh nè. Keep it back. Churia ये तो 10 इंच से है ना उल्टे लाइन कट रखी है मतलब स्माइल कर अंदर ಕೆಲವರು ಇನ್ನೊಂದು ಕೆಲವರು ಒಂದೊಂದು फिर रंग की सरियल प्लीज मत हे ಆಯ್ತು ಆಯ್ತು ಯಾರು ಬರದೆ ಇಷ್ಟು ಹಾಗಲ್ಲ ಗಲದು ಇಷ್ಟು ಬರಕ್ಕೆ काय घेतले ಒಂದು ಲೀಟರ್ ಎಣ್ಣೆ ಗಂಟೆ ಒಂದು ಲೀಟರ್ ಎಣ್ಣೆ ಒಂದು ಲೀಟರ್ ಎಣ್ಣೆ ಮಂಡೇರು ಬತ್ತ ದಿನ ಕಾಯಿಲೆ ಪರಿಹಾರ ಇಡೀ ಕೂಡ ಒಂದು ಲೀಟರ್ ಎಣ್ಣೆ ಒಂದೇ ನಾನು ಇದಕ್ಕೆ ಬಿಕ್ಕೆ ಬಾಗ್ಲೇ ಸಮಯ ಯಾವ ದಸರಾ ನಾವು ನಮ್ಮ ಕುಕ್ಕರ್ ಬೆಚ್ಚ ನೇರ ಎಲ್ಲ ಬೆಂದ ನಮ್ಮ ನೇರ ಕಮ್ಮಿ ಸಾಲೆ ಹಾಳಗನ ಇವರ ಕುಲು ಈ ಪರ್ವತ ಅಪ್ಪ ನಿಂತು ಸೇಕೆ ಆಗಿತ್ತು ಉಂಡ ಬಡ ಹಾಂ ಬಾ ಅಂತಲೇ दाल ಓಕೆ ಚಂದ ಯಾವ ಒಂದು ಹಳದಿ ಬಿದ್ದಿಲ್ಲ ಯಾವ ಲಾಸ್ಟ್ ಕಿಬಿ ಕಿಬಿ ಕೊಚ್ಚ ಬೋರ್ ನಾನು ಹಾಕಿ ಈ ಇಂಚೆ ಅಡ್ಡ ಸಮ ಇಂಚೆ ಬತ್ತ ಸಮ ಅಡ್ಡ ಉಲ್ಲ ತೋಜಿ ತಮಗೆ ಈ ಅಡ್ಡ ಮಿತ್ತು ಹೋಗ್ಬೇಕು ಮಂಡೆ ಬಂತೆ ಪಾಡಿ
ಈ ಫೋರ್ ಕಾಡ್ಲೆ ಹಾಂ ಅಂತ ಬೊಟ್ಟು ನಗುಲ್ ಓಂ ಶಾಂತಿ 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 ಯಾನ್ ಫೋಟೋ ಕಿತ್ತೋದು ತೀರ್ಥಗೆ ತೊಂದರೆ ಅವು ಕೊಡ್ಲಿ ವೈಟ್ ಪಂಚಾಮ್ ಅಟ್ಲೇ ಒಂದು ಪಂಚಾಮೃತ ಒಂದು ಗೆಪ್ಪಡ ಸ್ವೀಟ್ ಮಾನ್ ಸ್ಟ್ಯಾಂಡ್ ಸ್ಟ್ಯಾಂಡ್ ಬರ ಜೈ ತೀರ್ಥ ಹಾಕೋರೊಂದಲ್ಲಿ ಅರೆ ಪಂಚಾಮೃತ ಪಂಡ್ರಿಗೆ ಮತ್ತೆ ಚೆಕ್ಕಡು ಬಲ್ದು ತೀರ್ಥ ಪಂಚಾಮೃತ ಎನ್ನಕ್ಕೆ ಬಿ ಕೂದಿಯೊಂದಿ ಅಪ್ಪೋ ಎನ್ನಕ್ಕೆ ಬಿ ಕೂದಿಯೋ ಎನ್ನಕ್ಕೆ ಬಿ ಕೂದಿಯೋರು ಸೂಪರ್ ಪಟಾಕಿ ಚಾನಲ್ ಪಟಾಕಿ ಅಂದ ಬಾಕಿ ನೋಡಮ್ಮ ಚೆನ್ನಾಗಿ ಅಷ್ಟು
ಬಾಯ್ ಮಲ್ಲ ಮಲ್ಪು ಬಾಯ್ ಮಲ್ಲ ಮಲ್ಪು ಮೂಜಿನೇ ಸರಿ ಸ್ವಾಹ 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 ಮತ್ತೊಂದು ಸ್ವೀಟ್ ಬ್ರಾಂಚ ಹೊರ ಅಪ್ಪದ ಗಟ್ಟಿದ ಅರಿತುಲೆ ಅರಿ ಪೊಸ ಅರಿ ನನೆತ್ತದು ಮುಂದೆ ಇಂಚ ಕಡೆಯರೆ ಪಾಡ್ದೆ ಗಟ್ಟಿ ಬೇಯರೆ ತೊಂದಿರ್ಲ ರೆಡಿ ಆಗ್ತದೆ ಗಟ್ಟಿದ ಬಂದ ತುಲೆ ಲಾಯ್ಕ್ ನೈಸ್ ಖಾರ ಬೆಲ್ಲ ಪೂರ ಪಾಡ್ದು ಮಿಕ್ಸ್ ಮಾಡ್ತಿದ್ದೆ ಗಟ್ಟಿಗೆ ಪಾಡ್ರದು ಇದೇ ತುಲೆ ಲಾಯ್ಕ್ ಮಲ್ದು ತೆಗೆದು ಕ್ಲೀನ್ ಮಲ್ತು ಒಚ್ಚಿದ್ದೆ ಮುಂಚೆ ಇದಕ್ಕೆ ಪತ್ತಾವು ಲಾಯ್ಕ್ ಇತ್ತಿಲ್ಲ ಗಟ್ಟಿ ನಾನು ಲಾಸ್ಟ್ ಮತ್ತು ಈರಪ್ಪ ಕ್ಲೀನ್ ಮಂತದು ಗಟ್ಟಿನ ಪುಲ್ಲ ಇಂಚ ತೆಲುವು ಅದು ಮತ್ತು ಬಂದ ಪಾಡಿ ಅದಕ್ಕೆ ಫಸ್ಟಿಗೆ ಪೂರ ಇಂಚ ಈರಕ್ಕೆ ಬಂದ ಪಾಡ್ದೆ ಹೊಕ್ಕ ಎಲ್ಲ ಥರ ಇದು ಮಿಕ್ಸ್ ಮಾಡೋದು ಮಸ್ತ್ ಮಲ್ಲ ಮಲ್ಲ ಇರೋದಿಕ್ಕದು ಮಸ್ತ್ ಲಾಯ್ಕ ಪಾಡೋದು ತೆಲುವು ಪಾಡ್ದೆ ಇಂಚ ಏತ್ ಮಲ್ಲ ಇರೇತುಲೆ ಇಂಚ ಫಸ್ಟ್ ಪೂರೆಲ್ಲ ಇಂಚ ಪಾಡ್ದೆ ಬೊಕ್ಕ ಲಾಸ್ಟಿಗೆ ಮಾಡ್ತದೆ ಪನ್ನ ಇಜಿನ ಕೈಟ್ ಪೂರ ಗಡಿ ಗಡಿ ಹೊರ ಬಂದ ಹೊರ ಬೆಲ್ಲ ಥರ ಪೂರ ಪಾಡ್ತಿನ ದಿಕ್ಕೊಡಪ್ಪ ಮೈಕೋಸ್ಕರ ಹೊರ ಫಸ್ಟ್ ಬಂದ ಪಾಡ್ದ ಆಯ್ತು ಬೊಕ್ಕ ಪೂರ ಇಕ್ಲ ಇಂಚ ಪಾಡ್ದೆ ಲಾಯ್ಕ್ ನೀರು ಕೊದ್ದಿದುಂಡು ಇಂಚ ಗಟ್ಟಿ ಬೇಯರ್ದು ಒಂದು ಏತ್ ಮಲ್ಲ ಇರೇತುಲೆ ಮಣಸ್ ಮಲ್ಪುಲೆ ಆವತ್ತು ಮಲ್ಲ ಇರೆ ಮಸ್ತ್ ಲಾಯ್ಕ್ ಅಮ್ಮ ಮಾತ್ರ ಪತ್ತರೆಗೆ ಜಿನ ಅರ್ಧ ಅರ್ಧ ಪಿದೆ ಪೂಣಿಜ ಮತ್ತೆ ಮಲ ಮಲ್ಲ ಇರೇನೆಟ್ಟತ್ರ ಲಾಯ್ಕ್ ನನ್ನೆಲ್ಲ ಒಂತೆ ಉಂಡು ಅವೆನ್ನು ಬೇಗ ಬೇಗ ಇಂಚೆನೆ ಪತ್ತದು ಬೇಯರೆ ದೀವೋಡು ಗಟ್ಟಿ ಬೀತುಂಡು ನಮ್ಮ ಗಟ್ಟಿ ಬೀತುಂಡು ಗಟ್ಟಿ ಬೀತುಂಡು ನಮ್ಮ ಗಟ್ಟಿ ಬೀತುಂಡು ಇದು ಶೋಪದ ಬೆಲ್ಲದ ಗಟ್ಟಿ ವಾವ್ ಹಾಯ್ ಗಾಯ್ಸ್ ನಮಸ್ತೆ ವರ್ಷ ಬರುನುಂಡಿಯಾ ದೀಪದಿಂದ ದೀಪವ ಹಚ್ಚಬೇಕು ಮಾನವ ಪ್ರೀತಿಯಿಂದ ಪ್ರೀತಿ ಹಂಚಬೇಕು ಜಾಸ್ತಿ ಪೂರ ದೀಪ ದೀವರೆ ಪೋಪುಜಿ ಒಂಜಿ ಪೂರ ಕೊಡಿ ಕಡೆ ಎಣ್ಣೆ ಪೂರ ಸ್ಪ್ರೆಡ್ ಆಪುಂಡು ಜಾಸ್ತಿ ಇದರಿಂದ ಅದಕ್ಕೋಸ್ಕರ ತುಳಸಿ ಬಾಬಾ ಬುಕ್ಕ ಶಾನ್ ಬಾಬನ ದೈವದ ಇಲ್ಲಕ್ಕೆ ಕೂತಿರಿ ಇನ್ನು ಯಾಕಲ್ಲ ಪರ್ಬ ದೈವ ಒಂದು ಪರ್ಬದಾನಿ ದೈವ ಪೂರ ಮಲ್ಪರೆ ಪರ್ಬ ಮಲ್ಪರೆ ಅಂಚ ಮತ್ತೆ ಬರೋಂದುಲ್ಲಿರ್ಗೆ ಶಾನ್ಗೂ ಪಟಾಕಿ ಅವ್ರಿಗೆ ಪಟಾಕಿ ಗಂಡ್ರೆ ಕೂತಿ ಶಾನ್ ವೈಕ್ ಕಲ್ಲ ಮೇಡಮ್ ಕೂಡ ಡೆಕೋರೇಷನ್ ಯೋ ಶಾನುನಾ ದುರ್ಸು ಶಾನುನಾ ದುರ್ಸು ಓ ಚಿನ್ನ one thing to kill. Wow. Wow.
ಪ್ಲೇನ್ ಜಾಗ ಉಡೈ ಖರ್ಚಿಲ್ಲ ಇಲ್ಲ ಪುಲಿ ಇಲ್ಲಾಡಿ ಪುಲಿ ಅವಳುಂಡು ಸಾನು ಕೊರಪೆ ಒಂದು ಬಾಬನ ಇಲ್ಲದ ದೈವಗ ಪೂರ ಪರ್ಪ ಅವೊಂದುಂಡು ಪೂರ ಲಾಯ್ಕ್ ಮಲ್ತದ ಹೂ ಪೂರ ಪಾಡ್ದು ಪೂಜೆ ಮಲ್ತೊಂದುಲ್ಲೆರ್ ಬಾವುಜನ್ನ Kinya potong deh. ಸರ್ವರೆಗಳ ಸುಖ ಶಾಂತಿ ರಕ್ಷಣೆ ಮತ್ತು ರಕ್ಷಣೆ ಮಲ್ಪಂಚಪ್ಪನ ಬಹುವಾರ ತಿರುಪತಿ ವೆಂಕಟರಮಣ ದೇವರ ಸನ್ನಿಧಾನ
ಬೊಕ್ಕ ಮಾಡು ಬೊಕ್ಕ ನಾನು ಲಾಸ್ಟ್ ದೇ ಆಯ್ತಾ కొంచెం కూరలే నాన్న ఎరువులేరు ಆಯ್ ಪುಟ್ಟೆ ಆಯ್ ಪುಟ್ಟಿಗೆ ಪುಣ್ಯಕ್ಕೆ ಬಿಡ್ತೀವಿ ಹಚ್ಚಂಡ್ರಲ್ಲೇ ಬಿಡ್ತೇವೆ ನಾವು